ಹಾಯ್ ನಮಸ್ಕಾರ ಮಾತಾರೆ ಗೆಂಜಲ್ಲರು ಮಾತಾರೆ ಏನಂತ ಸಖತ್ತಾದಿಲ್ಲ ನಿಖಿಲ ಸಖತ್ತಾದ ಉಪ್ಪರ್ ಬಂದು ಎನ್ನಿದೆ. ಆ್ಯಕ್ಚುಲಿ 2-3 ದಿನದಿಂದ ಜೋರು ಬಣ್ಣ ಮಸ್ತ್ ಜೋರು ಬರ್ಸೊಂದು ನಿಕುಲ್ಲ ತೋಂದುಲ್ಲಾರು. ಆ್ಯಕ್ಚುಲಿ ಮೂಲು ತೋಂದುಲ್ಲಾರು ಏರಿಯಾ ಮತ್ತೆ ಲಾಸ್ ಆತ ನಿಮ್ಗೆ ಗೊತ್ತೈತಿ. ನಮಕ್ ಮಸ್ತ್ ನಮರ್ ಜಾಸ್ತಿ ಲಾಸ್ ಲಾದುಪ್ಪು ಫುಲ್ ಮತ್ತೆ ಫುಲ್ ಮುರ್ಕದ ಫುಲ್ ನೀರು ಆತ. ಅಬ್ಬಾ ಸುಮಾರು ಬಾರೆ ಮತ್ತೆ ಮಗರ್ದು ನಮ್ಮನೇದ ಬರ್ಸ ಬನ್ನಾಗ ಬರ್ಸ ಇದ್ದಿನ ಬರ್ಸನೆ ಪೂಜಿ ಬರ್ಸ ಬತ್ತ ಇಂಚ ಬರ್ಸ ಒಂದಕ್ಕೆ ಮತ್ತೆ ರೀಸನ್ ಯಾರತ್ತ ನಮ್ಮನೆ ರೀಸನ್. ಓಕೆ ಏನು ತರಿಗಲೆ ದೂರಲ್ಲೇ ತಂಪು ಒಂದಿಲ್ಲ ಬನ್ನಾಗ ಒಂಜಿ secret water falls ಉಂಟು ಬೋಳಾಡು ಅಡಲೆ ತಂಪು ಒಂದಿಲ್ಲ ಅವಳು. ಓ ಮೈ ಗಾಡ್ ಎನ್ನ ಮೂಲು ಕೊಡತು ಗುರು ರಾವ್ ರಾವ್ ಒಂದುಂಡು ಗಾಲಿಗೆ. ಪರಿಸ್ಥಿತಿ ತೀರಾ ಚಿಂತಾಜನಕವಾದುಂಡು. ಚಿಂತಾಜನಕ ದಾಲ ಇಜ್ಜಿ. ಮೊಬೈಲ್ ಮೊಬೈಲ್ ಬಗ್ಗೆ ಒಂಜಿ ಧೈರ್ಯ ಉಂಡು ಪಂಡ ಆತ್ ಪಕ್ಕ ನೀರು ದಾಲ ಆಪುಜವು ಅಂಚಾದ್ ಓಲ್ ತುಂಡಲ್ಲ ಫುಲ್ ನೀರು ನೀರು ನೀರು. ಏನ ಒಂಜಿ ಸಮಸ್ಯೆ ಬನ್ನಗ ಯಾಪ ಬಿತ್ತುದಾನ ಆನಿಯೇ ಜೋರು ಬರ್ಸಾರ ಒಂದುಂಡು ಪಂಡ ನನ ಲೇಟ್ ಮಲ್ತಂಡ ಬೊಕ್ಕ ಕೊಯ್ನಾಗ ಪ್ರಾಬ್ಲಮ್ ಆಪುಂಡು. ಐಕೋಸ್ಕರ ಇತ್ತೆ ಬಿತ್ತುದೀನಿ. ಓಲ್ದುಂಡಲ ಫುಲ್ ನೀರೇ ಉಂಡು. ಬೋಲಡ್ ಒಂಜಿ ಬಾರಿ ಅದ್ಭುತವಾಯಿನ ಅಂಚಿತ್ತಿನ ಒಂಜಿ ಸಂಕ ಉಂಡು. ಉಂದು ಸಂಕನ ನಿರ್ಮಾಣ ಮಲ್ದಿನ ಅಕುಲು ಏರೋ ಮಲ್ಪೆರ್ ಅಕುಲೇ ನಿರ್ಮಾಣ ಮಲ್ದೆರ್. ಕೂಡ ಅವೆನ್ ಬಾಯಿ ಬುಡ್ದು ಪನ್ಪುಜಿ. ಇಂಚಿತ್ತಿನ ಸಂಕನಿಕುಲು ಓಲ ತೂದುಪ್ಪರೆಜ್ಜಿ. ಪ್ರತಿ ಒಂಜಿ ಪಾದಾಚಾರಿಲ ಒಂಜಿ ಸೇಫ್ ಆದ್ ದಾಂಟೊಲಿ. ಉಂದೆಟ್ ನಿಕುಲು ತೂವೊಂದುಪ್ಪರ್ ಮೂಲು ಒಂಜಿ ಏತ್ ಲಾಯ್ಕಡ್ ಉಂಡುಂದು ಫುಲ್ ಏನ ಲಂಡನ್ ಬ್ರಿಡ್ಜ್ ಪನ್ಪನವ ಆ ಟೈಪ್ ಆದ್ ಬಾರಿ ಒಂಜಿ ಲಾಯ್ಕದ ಬ್ರಿಡ್ಜ್ ಕಟ್ಟು ಕೊಡ್ತೀರಿ. Thank you for ಕಟ್ಟು ಕೊಡ್ತೀನಿ ಕಲೆಗ್. ನನಾತ ನಿಕಲ್ನ ಸೇವೆ ಇಂಚೆನೆ ಎಪ್ಪಡ್. ಉಂದೆಟ್ ತೂವೊಲಿ. ಇಂದೆಟ್ ಒಂಜಿ ಆರಾಮಡು ನಮ್ಮ ಕೈ ಕೊಯ್ಪುನ ಮಿಷನ್ ಆವಡ್ ಕಂಡದಪ್ಪುನ ಮಿಷನ್ ಆವಡ್ ಏತ್ ಈಸಿಟ್ ಪೋಲಿನ್ ತೂವೊಲಿ ನಿಕುಲು. ಮೂಲು ಮಾತ ಲಾಯ್ಕ್ ಮಲ್ತ್ ಕಾಂಕ್ರೀಟ್ ಮಾತ ಪಾಡ್ದು ಕೊರ್ತೆರ್. ಬಾರಿ ಖುಷಿ ಆಂಡ್ ಎಂಕ್ ದಾಲ ಆವಡ್ ಬಾರಿ ಲಾಯ್ಕ್ ಮಲ್ದಾರ್ ಆರ್. ಉಂದೆತ್ತ ಇಂಜಿನಿಯರಿಂಗ್ ಮಲ್ದಿನಾರ್ ಬಾರಿ ಪ್ಲಾನ್ ಕೊರ್ತಿನಾರ್. ಒಂಜಿ ಬಾರಿ ಎಡ್ಡೆ ಜನ ಆದುಪ್ಪೊಡು. ಓ ಒಂದು ಸ್ಟೈನ್ಲೆಸ್ ಸ್ಟೀಲ್ ಮಾತ ಕಟ್ಟದು ಕೊರ್ತಾರ್. Thank you for making this type bridge. ನನಲ ಇಂಚಿತ್ತನೆ ಬ್ರಿಡ್ಜ್ ಕಟ್ಟಲಿ. ಬೊಕ್ಕ ನಿಕಲೆಗ್ ರಿಟರ್ನ್ ಫಾಲ್ಸ್ ಪಂಡೆ ಯಾನ್ ಯಾನ್ ಚೂರು ಬತ್ತಿನ ಲೇಟ್ ಆಂಡ್. ಫಾಲ್ಸ್ ಓಲುಂಡು ಪನ್ನಗ ಬೋಲಾಡ್ ಉಪ್ಪುನು ಮುಲ್ಪನೆ. ಒಂದಿತ್ತೆ ಫಾಲ್ಸ್ ನೀರು ಕಮ್ಮಿ ಆಂಡ್ ದಾಯೆ ಪನ್ನಗ ಬರ್ಸ ಕಮ್ಮಿ ಆಂಡ್ ಅಂಚಾದ್. ಇಜಿನ ಮೂಲು ಫುಲ್ ನೀರು ಮಾತ ಜತ್ತೊ. ಓಕೆ ನಿಕಲೆ ಕುಡೊಂಜಿ ಬ್ರಿಡ್ಜ್ ದ ಪೋವೊಂದುಲ್ಲೆ. ಆ ಬರ್ಸ ಒಂತೆ ಕಮ್ಮಿ ಆಂಡ್ ಅಂಚಾದ್ ಬಲ್ತ ಪೋವೊಂದುಲ್ಲೆ. ಮೂಲು ತೂವೊಲಿ ಫುಲ್ ನೀರುಂಡು. ಎನ್ನ ಮರಣ ಒಂಜಿ ಕೂರಿ ನೆಟನೆ ಒಂಜಿ ಎಸ್ಕೇಪ್ ಆತಿನಿ ನೆಟತ್ ಅಲ್ಪ ಮುಲ್ಪ ಯಾನೊಂಜಿ ಕೂರಿ ಕಟ್ಟದಿತ್ತೆ. ಕೂರಿ ಪಂಡ ಏನ ಪನ್ನಗ ದೆಂಜಿ ಪತ್ತುನ ಒಂಜಿ ಸಾಧನ. ಎನ್ನ ಸೋಲು ಒಡೆ ಮುಟ್ಟ ಪನ್ನಗ ಬೊಲ್ಲದ ರಭಸಗು ಬಲ್ಲು ಕಟ್ಟಾದ್ ಕೂರಿ ಪೋತುಂಡು. ಬತ್ತೆ ಅಣ್ಣ ನೈಟ್ ದೆಪ್ಪಕಂದು ಅದಗಜ್ಜಿ ಮುಲ್ಪ ನಿಜವಾದ ಪೋರೆ ಪುನಿತ್ತುಂಡು. ಆಂಡ ಬೊಲ್ಲದ ತೀವ್ರತೆ ಜಾಸ್ತಿ ಇತ್ತು ಪಂಡ ಜಾಸ್ತಿ ಒಂಜಿ ನೀರು ಬರ್ಪುನೆಟ್ಟೋಸ್ಕರ ಮೂಲು ಬೊಲ್ಲ ಬುರ್ದು ಅಯ್ಯೋ ಅನ್ಪ ನಮ್ಮ ನಡ್ತೊಂದು ಬರ ಆಪಿಜಿ. ಈಗಲೇ ಒಂಜಿ ಅದ್ಭುತವಾಯಿನ ಕೊಡೊಂಜಿ ಬ್ರಿಡ್ಜ್ ಉಂಡು. ನಮಕ್ ಉಂದೆಕ್ ಓ ಬ್ರಿಡ್ಜ್ ಪನ್ಪಂಗ್ ಗೊತ್ತಿಜ್ಜಿ. ಆಂಡ ಅವು ಸೇಮ್ ಲಂಡನ್ ದ ಒಂಜಿ ಬ್ರಿಡ್ಜ್ ಉಂಡು. ಲಂಡನ್ ಬ್ರಿಡ್ಜ್ ಉಪ್ಪುನ ಓಲುಂಗ್ ಗೊತ್ತಿಜ್ಜಿ. ಬಟ್ ಒಂಜಿ ಅವಸರమైన ಬ್ರಿಡ್ಜ್ ಉಂಡು. ನಿಕಲೆಗ್ ಯಾನ್ ಫಾಲ್ಸ್ ತೋಪ ಬಂತೆ ಅಂಚ ಅದು ತೋಪ ಅಂದ ಬಿಡುಪುಜಿ. ಫಾಲ್ಸ್ ಉಂಡು ಬೋಲು ಎನ್ನ ಎದುರುಡೆ ತೋಜೊಂದುಂಡು. ನಿಕಲೆಗ್ ತೋಪ ಏನಕ್ಕೆ ಬೇಕೊಡು ಗೈಸ್. ಫಾಲ್ಸ್ ತೋಪೋಡಂಡ ಸಬ್ಸ್ಕ್ರೈಬ್ ಮಲ್ಪಂದು ಏರ್ ಮತ್ತೆ ವೀಡಿಯೋ ತಗೊಂಡಿಲ್ಲ ರಪ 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 ಸಬ್ಸ್ಕ್ರೈಬ್ ಮಲ್ಪಲೆ. ಕನ್ನಡ ಒಂಜಿ ಬಲ್ತಂ ಪೋಪುನೆಟ್ ಉಪ್ಪುನ ಮಜಾ ಬೇತೆ ವೆಟ್ಲೆ ಇಜ್ಜಿ. ಮೊಬೈಲ್ ಚಂಡಿ ಪುಂಡಿ ಆಂಡ್. ದೇವರದಲೆ ಇಟ್ಟು ದಾಲ ಆಯ್ಜಿಂಡೆ ಅವು ಯೂಟ್ಯೂಬ್ ಒಂಜಿ ವೀಡಿಯೋ ಅಪ್ಲೋಡ್ ಮಲ್ಪರೆ ಇಪ್ಪುನ ಏಕೈಕ ಸಾಧನ ಉಂದು ಒಂಜಿ. ಈ ಮೊಬೈಲ್ ಬತ್ತಿ ಪಕ್ಕ ನಾನು ಜಾಸ್ತಿ ವೀಡಿಯೋ ಮಲ್ತೊಂದುಲ್ಲೆ. ಅಬ್ಬಾ ಒಂಚೂರು ಕಾರ್ ತಾಗದಿತ್ತು. ಓ ಶಿಟ್ ಅಬ್ಬಾ. ಓಕೆ ಗಾಯ್ಸ್ ನಮ್ಮ ಫಾಲ್ಸ್ ಮುಟ್ಟಾಯ. ನಿಕಲೆಗ್ ಒಂಜಿ ಸ್ಕಿಪ್ ಮಲ್ಪಂದೆ ವೀಡಿಯೋ ತೂಲೆ. ಆಯ್ನದ ಬೇಗ ಫಾಲ್ಸ್ ತೋಪವೆ. ಒಂಜಿ ಅದ್ಭುತವಾಯಿನಂಚಿತ್ತಿನ ಬ್ರಿಡ್ಜ್ ತೋಪವೆ. ಒಂದು ಮಾತ ತೂವರೆ ತಿಕ್ಕು ನಿಕಲೆಗ್ ಖಾಲಿ ಬೋಲಾಡ್ ಮಾತ್ರ. ಬೊಕ್ಕ ಓಲು ಪಂಡಲ ಇಂಚಿತ್ತಿನ ಒಂಜಿ ಅದ್ಭುತವಾಯಿನಂಚಿತ್ತಿನ ಜಾಗ ತೂವರೆ ತಿಕ್ಕರೆ ಬಂಗುಂಡು. ನಮ್ಮ ಫಾಲ್ಸ್ ಮುಟ ಮುಟ್ಟಾಯ. ಸೌಂಡ್ ಏನೊಂದು ಪುನಿಗಲೆ ಆ್ಯಕ್ಚುಲಿ ಫಾಲ್ಸ್ ಬತ್ತ. ಬತ್ತ. Yes, we are reached in falls. ಏ, ಫಾಲ್ಸ್ ಕಿಂಜಪ್ಪಡು ಮಲ್ಲಪ್ಪಡು ಅವು ರೀಸನೇಬಲ್ ಅತ್ತೆ. ಫಾಲ್ಸ್ ಬಂಡೇನೆ ಮಿತ್ತಿರ್ದು ತಿರ್ತು ನೀರು ಬೂರ್ನೆಕ್ ಫಾಲ್ಸ್ ಪನ್ಪುಂಡು. ಮೂಲು ಮಿತ್ತಿರ್ದು ತಿರ್ತು ನೀರು ಬೂರೊಂದುಂಡು. ನನ್ನ ಬರ್ಪೇರ್ ಸಡ್ದು ಬೊಕ್ಕ ಮುಲ್ಪಲ ಕರೆಂಟ್ ಜನರೇಟ್ ಮಲ್ಪಕ ಬಂದು ಮಾತ ಪ್ಲಾನ್ ಇಡಲೆ ಯಾನ್. ನಿಗಲೆ ಮನಿ ಇಲ್ಲಗ ಫ್ರೀ ಕರೆಂಟ್ ಬೋಡಂಡ ಏನ ಕಾಂಟ್ಯಾಕ್ಟ್ ಮಲ್ಪೊಲಿ. ಕಮ್ಮಿ ರೇಟೆಡ್ ಕರೆಂಟ್ ಮಲ್ಪ ಕೊರ್ತೆ. ಓಕೆ, ಫಾಲ್ಸ್ ತೂದಾಂಡು. ತೂಲೆ, ಕರೆಕ್ಟ್ ಒಂದು ಈ ಟೈಮ್ ಮಾತ್ರ ತೂವರೆ ತಿಕ್ಕುನು. ಖಾಲಿ ಜೋಗಾಡ್, ಮಡಿಕೇರಿ ಮಾತ್ರ ಮಾತ್ರ ಅತ್ತು, ಬೋಲಾಡ್ಲ ಫಾಲ್ಸ್ ಉಂಡು. ಬ್ರಿಡ್ಜ್ ಹಿಡ್ದೋಸ್ಕರ ಏತು ಮತ್ತೆ ಸಮಸ್ಯೆ ಅನ್ನ ಬಂದಾಗ ಒಂದು ಯಾನ್ ಲಾಯಕದ ಪುನೀತ್ ಒಂದುಲ ಬ್ರಿಡ್ಜ್ the ತಿಗಲಿ ಇದಿಡು ಮೆಷಿನ್ ಪೋರೆ ಜಾಗದ ಅಂತೆ. ಓಕೆ, ಒಂದು ಕಂಡಲ ಈ ಸಲ ಯಾನೆ ಬೆನೊಂದುಲ್ಲೆ. ಆ್ಯಕ್ಚುಲಿ ಒಂದು ಸುಮಾರು ವರ್ಷದ ಪಡೀಲಿತ್ತು, ಪಡೀಲಿತ್ತು ಪಂಡ ಬೆನಂದಿತ್ತು. ಅಂಡ ಈ ಸಲ ಬೆನ್ಕ ಬಂದು ಬೆನಂದುಲ್ಲೆ ರಡ್ಡ್ ಗಂಡ. ಸೊ ಮತ್ತೆ ವೈಟಿಂಗ್ ಹಿಡಿತೀನಿ ಅಂಚಿನ ಬ್ರಿಡ್ಜ್ ತೂಪುನ ಟೈಮ್ ಬರ್ತದೆ. ಮೂಲು ತೂವೊಲಿ, ಏತೊಂಜಿ ಅದ್ಭುತವಾದ ಬ್ರಿಡ್ಜ್ ಕಟ್ತಿರೋದು. ಬಾರಿ ಶೋಕ್ ಆತನು ಕಟ್ಟಿದಿನ ದಾಲ ಆವಡ್. ಸ್ಟ್ರಕ್ಚರ್ ಪೈಂಟ್ ಮಾತ ಲೈಕ್ ಕೊರ್ತೀರ್. ಬೊಲ್ದು ಕಲರ್, ಬೊಲ್ದು ಕಲರ್ ಪಂಡ ಓಲ್ಲ ದೆರ್ತು ತೋಜಿನ ಒಂದು ಬೊಲ್ದು ಕಲರ್ದ ಲಕ್ಷಣ ಇದನ್ನು. ಅಲ್ತು ಬೊಕ್ಕ ಒಂದು ಬ್ರಿಡ್ಜ್ ವಿಶೇಷತೆ ಏನ ಬನ್ನಗ ಗಟ್ಟಿಂಡು. ಗಟ್ಟಿದ ಬಗ್ಗೆ ದಾಲ ತೊಂದರೆ ಇಜ್ಜಿ. ಬೊಕ್ಕ ಬಾರಿ ಲಾಯ್ಕ್ ಆತನು ಕಟ್ಟಿದಿನ ಮಾತ. ಮೂಲು ತೂವೊಲಿ, ಡೈರೆಕ್ಟ್ ಕಂಡಗೆ ಮುಲ್ಪ ಮೆಷಿನ್ ಬರ್ರೆ ಮಾತ್ರ. ಮೆಷಿನ್ ಒಂಜಿ ರಡ್ಡ್ ರೆಕ್ಕೆ ಕಟ್ಟೋಡ ಆಪುಂಡು ಮಿತ್ತು ಬರೋಡ ಅಂದ. ಇನ್ನ ಸಾಧಾರಣದ ಮೆಷಿನ್ ಬರಂದು. ಬೊಕ್ಕ ಒಂದೆ ಬೊಕ್ಕ ಇಂಚಿನ ಮಾತ ತಾರಂದು ಉಪ್ಪಾಡು ಮೆಷಿನ್ ಮಾತ. ಬೊಕ್ಕ ಮೂಲು ತೂವೊಲಿ, ಬಾರಿ ಲಾಯ್ಕ್ ಆತುಂಡು. ದಾಲ ಆವಡ್ ಬ್ರಿಡ್ಜ್ ಕಟ್ಟದ್ನ ನಿಕಲೆಗ್ ಏನೇನು ಒಂದು ಕಮೆಂಟ್ ಪನ್ಲೆ. ನಾನು ದಾಲ ಆವಡ್, ಒಂಜಿ ಅಗ್ರಿಕಲ್ಚರ್ ದಕಲೆಗ್ ಯೂಸ್ ಆಪುನಂಚಿನ ಬ್ರಿಡ್ಜ್ ಕಟ್ಟದಾರು. ನನಾತ್ ಇಂಚನೆ ಕಟ್ಟಾಲೆ. ಒಂಜಿ ಉತ್ತಮ ಗುಣಮಟ್ಟದ ಬ್ರಿಡ್ಜ್ ಕಟ್ಟದಾರ್. ಬಾರಿ ಖುಷಿ ಆಂಡ್. Thank you for making this bridge and thank you for watching this video.